ಹಾಯ್ ಹಲೋ ನಮಸ್ತೆ ಮಾತಿರ್ಗ್ಲ ಎಂಚೊಲ್ಲರ ಪೂರ ನಿಮ್ಮ ಸಮಯದ ದುಃಖ ಯಾನಿ ವ್ಲಾಗ್ ಮಲ್ತೊಂದುಲ್ಲೆ ವೀಡಿಯೋ ಮಲ್ತೊಂದುಲ್ಲೆ ನಿಗಲೇ ಗೊತ್ತು ಲಾಸ್ಟ್ ಟೈಮ್ ಅಭಿನ ಅಣ್ಣನ ಮದ್ಮೇರ ದುಃಖ ಒಂಜಿ ವೀಡಿಯೋಲ ಪಾಡ್ದು ಅಂಚಂದತ್ತು ಯಾನಿನಿ ವೀಡಿಯೋ ಪಾಡ್ರ ಒಂಜಿ ಕಾರಣ ಉಂಡು ಎನ್ನ ಈ ಕಾರ್ ದೆತ್ತನೈತ ವ್ಲಾಗ್ ಮಲ್ತುಜಿ ಕಾರ್ ದೆತ್ತನೈತ ಪೋಸ್ಟ್ ಮಾತ್ರ ಮಾತನ ಯೂಟ್ಯೂಬ್ ಏರೆಗ್ಲೈತ ಪರಿಚಯ ಇಜ್ಜಿ ಕಾರ್ದ ಪಂಡ ಕಾರ್ ಯಪ್ಪ ದೆತ್ತನ ಅಂಚಿನೈತೆ ಅಂದು ಸೊ ಕಾರ್ ದೆತ್ತಿತ್ತೆ 2 ವರ್ಷ ಆವೊಂದು ಬತ್ತುಂಡು 2 ವರ್ಷ ಒಂದು ಮನಗೆ ಇಂಚನೆ ಸರ್ವಿಸ್ಗೆ ನೀ ಪೋಯರ ಅನಾಗ ಎಂಕ್ ನೆನ್ಪಾಣ ಒಂಜಿ ಅನ್ನ ಕಾರ್ದೊಂಜಿ ಪರಿಚಯ ಮಾಲ್ಪಾಗ ಮಾತೇರಗ್ಲ ಯೂಟ್ಯೂಬ್ ಒಂದು ತೂಲೆ ಸಪೋರ್ಟ್ ಮಾಂಪ್ಲೆ ವೆಲ್ಕಮ್ ಬ್ಯಾಕ್ ಟು ಮಿಸ್ಟರ್.ಕುಂಬ್ರಾ ವ್ಲಾಗ್ಸ್ಗೆ ಆ ಟೈಮ್ಡು ವ್ಲಾಗ್ ಪೂರ ಏನು ಮಾಲ್ತೊಂದು ಇಂಚನೆ ರೀಲ್ಸ್ ಮಾಲ್ತು ಇನ್ಸ್ಟಾಗ್ರಾಮ್ ಅಪ್ಲೋಡ್ ಮಾಡ್ದಿತ್ತೆ ವ್ಲಾಗ್ಸ್ ಮಾಲ್ಪರ ಪೂರ ಅವೇ ಕೆಲವು ಕಾರಣಾಂತರ ವ್ಲಾಗ್ಸ್ ಸ್ಟಾಪ್ ಆಯ್ತುಂಡು ಇತ್ತೇನು ಕಂಟಿನ್ಯೂ ಮಾಡೋದಿಲ್ಲ ದುಂಬೊಂಜಿ ಸಮಯ ಸ್ಟಾಪ್ ಆಯ್ತುಂಡು ಅದ ವಿಷಯ ಬಂದ ಟಾಟಾ ಟಿಯಾಗೋ ಕಾರ್ ಎಡ್ಡೆ ಕಾರ್ ಎಡ್ಡೆ ಎಂಕ್ ಎನ್ನ ಫಸ್ಟ್ ದೆತ್ತಿನೈಟ್ ಎಂಕಿ ಕಾರ್ದ ಬಿಲ್ಟ್ ಆವಡ್ ಕಾರ್ದ ಒಂಜಿ ಸ್ಟ್ರಾಂಗ್ನೆಸ್ ಆವಡ್ ಎಂಕ್ ಫಸ್ಟ್ಗೆ ಗೊತ್ತಾಯ್ತು ಗೈಸ್ ಐತ ರೀಸನ್ ಪನ್ಪೆ ದಾದ ವಿಷಯ ನಿಗ್ಲೆಗೆ ಐತ ವಿಷಯದಾದ ಪನ್ಪೆ ದಾದಪುರ ದಾದಪುರ ದಾದ ನಿಗ್ಲೆಗೆ ತೂಪಾಯರ ಬತ್ತ ನನ್ನ ಎತ್ತುಲೆ ಫುಲ್ಲು ಎಡ್ಡೆ ಸ್ಟೇರಿಂಗ್ ಡಿ ಸ್ಟೇರಿಂಗ್ ಅದು ಪೂರ ಎಡ್ಡೆ ಆಪ್ಷನ್ ಸ್ಪೇಸ್ ಆವಡ್ ಎಂಕ್ ಒವ್ವೆ ಒಂಜಿ ಮಲ್ಲ ಮಲ್ಲ ಗಾಡಿ ಪಂಡ ಕಾರ್ ಇಂದೊಂಜಿ ಓಕೆ ಅಂದ ಆಪುನ ಇಂಕೊಂಜಿ ಫ್ಯಾಮಿಲಿ ಅದು ದೆತ್ತು ಓಪನ್ ಆಲ್ಟ್ರೋಸ್ ಪ್ಲಾನ್ ಇತ್ತನೆನ್ನ ಅಂಚಿನ ಟಾಟಾ ಆಲ್ಟ್ರೋಸ್ ಒಂಚೂರು 10 lakh ಅಬೌವ್ ಆಪುನ ಅಂತ ಟಾಟಾ ಟಿಯಾಗೋ ಬತ್ತ ಪಂಡ ನಿಯರೆಸ್ಟ್ ಅಂಚನೆ ಉಂಡು ಪಂಡ ಪೂರ ಇಟ್ಲ ಅಂಚನೆ ಉಂಡು ಮೈಲೇಜ್ ಅವಡ ಪೂರ ಒಂಚೂರು ಓಕೆ ಉಂಡು ಆಲ್ಟ್ರೋಸ್ ಕಂಪೇರ್ ಮಣ್ಣಲ್ಲ ಶೋಕ್ ಉಂಡು ಎಡ್ಡಂಜಿ ಎಂಕ್ ಲೇಟೆಸ್ಟ್ ಅಪ್ಡೇಟ್ ಆಯ್ನ ತಿಕ್ಕನ ಸೀಟ್ ಹೈಟ್ ಅಡ್ಜಸ್ಟ್ಮೆಂಟ್ ಎದುರು ಪಿರವು ಮಾಲ್ಪೆರವು ಪೂರ ಉಂಡು ಸ್ಟೇರಿಂಗ್ ಹೈಟ್ ಅಡ್ಜಸ್ಟ್ಮೆಂಟ್ ಮಾತು ಆಪ್ಷನ್ ಮಾತು ನೆಟ್ ದಾಲ ಇಜ್ಜಿ ಪೂರ ಉಂಡು ಬ್ಯಾಕ್ ವೈಪರ್ ಇಜ್ಜಾತೆ ಎಪ್ಪೇರ ಅನಾಗ ನಮ್ಮ ಶಿವರಂಜನ್ ಟಾಟಾ ಶೋರೂಮ್ ಶಿವರಂಜನ್ ಅರೆ ಥ್ಯಾಂಕ್ಸ್ ಪಂಡ ಆರು ಪಂಡೇರು ಇಂಚೆಂಚ ಚಾನಲ್ ಒಂಚೂರು ಕಾಪ್ಲೆ ಒಂಚೂರು ಅಪ್ಡೇಟ್ ಆಪುಂಡು ಎನ್ನ ನೆಕ್ಸ್ಟ್ ಓ ಆಪ್ಷನ್ ಏಬಲ್ ಬರ್ತನ ಅಂಚ ನೆಕ್ಸ್ಟ್ ಓಗು ಸಜೆಷನ್ ಮಾಲ್ತ ಒಂಚೂರು ವೆಯ್ಟ್ ಮಾಲ್ತ ಬುಕ್ಕ ಬರ್ತನ ಕಾರ್ ಇದನ್ನ ಡಿಸೆಂಬರ್ ಸಮಥಿಂಗ್ ದೆಪ್ಪನೇನು ಬುಕ್ಕ ಮಾರ್ಚ್ ಉಂಟ ಏಪ್ರಿಲ್ ಫೆಬ್ರವರಿ ಉಂಟ ಕಾತ ಅವಾಗ ಕಾರ್ ಬರ್ತನ ಎಂಕ್ ಲಕ್ಕಿ ವೈಟ್ ಕಾರ್ ದೆತ್ತೊಂಡೇನು ಎಂಕ್ ಮಸ್ತ್ ಅನುಭವ ಉಂಡು ಮಾತ್ರ ಗೈಸ್ ಕಾರ್ ಮಸ್ತ್ ಅನುಭವ ಉಂಡು ಆ ವಿಷಯ ದಾದ ನಿಗೆ ಶೇರ್ ಮಾಡ್ಪೆ ವಿಡಿಯೋ ತೂಂದಿಪ್ಲೆ ಸರ್ವಿಸ್ ಅಂತ ಫುಲ್ ಕೆಸರು ಉಂಡು ಬೋಂಡ ಪಿದೇರ್ ತೂಪೆ ಆಫ್ಟರ್ಲ ಬುಕ್ಕಲ್ಲ ಏನು ತೂಪೆ ಏನು ಸರ್ವಿಸ್ ಆಯ್ ಬುಕ್ ಎಂಚಾಪನು ಉಂಡು ಇತ್ತು ಇಂಚು ಉಂಡು ತೊಲೆ ಪೂರ ನಿತ್ಯ 11,000 ಕಿಲೋಮೀಟರ್ ಉಂಟು ಪಂಡವೇ ಪಂಡದ ಕೆಲವು ಅವು 11,000 ಕಿಲೋಮೀಟರ್ ದಾಯಿಗ ಏನೈತೆ 1-2 ವರ್ಷ ಏನು ಇಲ್ಲ ಪನ್ಪೆ ನಿಗ್ಲಿಗೆ ಓಕೆ ನೆತ್ತುವಲ್ಲಿ ನಿಗ್ಲಿಗೆ ಇದು ಫುಲ್ ಇತ್ತನ್ನ ಕಾರ್ ತಂದೆ ಪೂರ ಮಣ್ಣುಂಡು ಗೈಸ್ ಇತ್ತು ದಾಯ ಪಂಡ ಹೆಂಗೆ ಮಸ್ತ್ ಲೈಕ್ ದುಂಬುತ್ತ ಈ ಒಂಜಿ ಎಂಚಿನ ನೆಕ್ ದಾದ ಪನ್ಪೇರು ಈ ಒಂಜಿ ವಿ ಉಂಡ ನೆಕ್ ಈ ಒಂಜಿ ನೆಕ್ ಎಂಚಿನ ಪನ್ಪೇರು ಮಾರೆ ಅವು ಆತೊಂದು ಹೆಂಗೆ ಫಸ್ಟ್ ಟಿಯ ಕೂಡ ಮುಂದೆ ಅಪ್ಡೇಟ್ ಅದು ಬಾರಿ ಶೋಕ್ ಬೈತು ಲೈಟ್ ಆವಡು ಬ್ರೇಕ್ ಕ್ಯಾಮ್ಸ್ ಮಾತ ಇದು ದೆಕ್ಕೊಡತೆ ತೋಲಿ ವಾಶ್ ಆವಡು ವಾಶ್ ಆದ ಅನಾಗ ಸೆಟ್ ಆಪುನು ವಾಶ್ ಮಾಡಿ ಸರ್ವಿಸು ಕೊಡತೆ ಪ್ಲಸ್ ಬೆನಿಫಿಟ್ ದಾದ ಪಂಡ ನಮಕ್ ಸ್ಪೀಕರ್ ಎಂಚ ಉಂಡು ಪಂಡ ಅವೊಂಜಿ ಪಂಡ್ ಸುಖಜಿ ನಮ್ಮಿದ ಎಕ್ಸ್ಟ್ರಾ ಸ್ಪೀಕರ್ ಆ್ಯಡ್ ಮಾಡ್ಕೊಡೋದು ಬೇಸ್ ಅವಂದು ಆತು ಶೋಕದ ಟಾಟಾ ತಗಲ ಸ್ಪೀಕರ್ ತಂಕ ದೂರಿಯರ್ನೇ ಸಾಧ್ಯ ಇದೆ ಆತು ಶೋಕದ ಸ್ಪೀಕರ್ ಒಂದು ಪೂರ ಎಕ್ಸ್ಟ್ರಾ ಫಿಟ್ಟಿ ಮಲ್ಪಾಯಿನಿ ಡಿಸ್ಪ್ಲೇ ಪೂರ ಯಾನಿ ಇನಿ ಈ ವಿಡಿಯೋ ಮನ್ಪೇದ ನೆಕ್ ದುಂಬಿ ಅನ್ನ ಏರ್ಲೈನ ಕಾರ್ದ ನೆತ್ತ ಬಗ್ಗೆ ಶೇರ್ ಮಾಡ್ತಿದ್ವಿ ಸೊ ಐಕೋಸ್ಕರ ಶೇರ್ ಮಲ್ಪಂದ ಒಂಜಿ ವಿಡಿಯೋ ಸ್ಟಾರ್ಟ್ ಮಾಡ್ದೆ ಓಕೆ ನೆಕ್ಸ್ಟ್ ಪೋಯ್ ಈ ಲಾಗ್ ನಿಗ್ಲೆಗೆ ಎಂಚ ಆಪುಂಡು ಬೋರ್ ಆಪುಂಡು ಅದು ಜಸ್ಟ್ ಎಂಕ ಎನ್ನ ಇನ್ಫಾರ್ಮೇಶನ್ ನಿಗ್ಲೆಗೆ ಒಂಜಿ ಏನ ಕಾರ್ದ ಬಗ್ಗೆ ತಿಳಿಪಾರಿಗೋಸ್ಕರ ಯಾನು ಈ ವಿಡಿಯೋ ಮಾಡ್ತಂದಲ್ಲೇ ನೆಕ್ಸ್ಟ್ ಮುಲ್ಪರ್ದು ಪೋದು ಸೀದಾ ಟಾಟಾ ಶೋರೂಮ್ ಡೇ ಗಾಡಿ ದೀದು ಬರ್ತದ ಬೊಕ್ಕ ಬೈಯಾಗ ನೆತ್ತ ಎಂಚ್ಕೊಂಡು ಪೂರ ದೆಕ್ಕ ವಾಶ್ ಆದ ಪೂರ ಶೋಕ ಫುಲ್ ಇಂಟೀರಿಯರ್ ತೂಪವೆ ಓಕೆ ಇನ್ನು ಏತು ಸರ್ವಿಸ್ಗೆ 1 ವರ್ಷ ಟಾಟಾದಾಗ ಒಂಚೂರು ಎಕ್ಸ್ಪೆನ್ಸಿವ್ ಪನ್ಪೇರು ಗೊತ್ತು ಸುಜುಕಿ ಕಂಪೇರ್ ಮಾಡ್ತಾನಂಡ ಇತ್ತೇವೆ 11,000 ಕಿಲೋಮೀಟರ್ ಅವನು ಬರ್ತಂಡು ಇವತ್ತು 1 ವರ್ಷ ಸರ್ವಿಸ್ ಅದು 5 ತಿಂಗಳು ಸರ್ವಿಸ್ ಆ ಸರ್ವಿಸ್ ಹಿಂಗೆ ಕಾಲ್ ಬರ್ತಾನೆ ಸೊ ತೂಕ ಒಂಚೂರು ಕಿಲೋಮೀಟರ್ ಜಾಸ್ತಿ ನನ್ನ ಕೈ ಬೇನಾಡ್ದು ಅದು ಬೇಗ ಪಾರ್ಲಾಜಿ ಇತ್ತೆ ಪೋದು ಆ ಒಂಜಿ ಇನಿತ್ಯ ಏತು ಬಿಲ್ ಆಪನ ಪೂರ ತೂಕ ಆತ ಒಂಜಿ ಎಲ್ಲಿ ವಿಷಯ ಸೀದಾ ಟಾಟಾ ಶೋರೂಮ್ ಪೋದು ಸ್ವಲ್ಪ ಕೊರ್ದು ಬರ್ತದೆ ಸರ್ವಿಸ್ ಮಾಡ್ಬೋದು ಬರ್ತದೆ ಓಕೆ ಕಮೆಂಟ್ ಮಾಡ್ಪ್ಲೆ ಲೈಕ್ ಮಾಡ್ಪ್ಲೆ ಮಸ್ತ್ ಖುಷಿ ಒಂದೊಂದು ಬಂಡ ಎನ್ನೊಂಜಿ ವಿಡಿಯೋಗೆ ವ್ಯೂಸ್ ಆವಡು ಕಮೆಂಟ್ಸ್ ಅವ್ರು ಮಾತ್ರ ಕೊರೊಂದಲ್ಲ ಫಾಲೋವರ್ಸ್ ಸಬ್ಸ್ಕ್ರೈಬರ್ ಮಾತ್ರ ಆವೊಂದುಲ್ಲೇರು ಥ್ಯಾಂಕ್ ಯು ನೆಕ್ಸ್ಟ್ ಮುಲ್ಪ ಸೀದಾ ಪೋಯ್ ಜಾಸ್ತಿ ಪಾತ್ತಾರೆ ಮಚ್ ಓಕೆ ಎಸ್ ಭತ್ತ ಗೈಸ್ ನಮ್ಮ ಭತ್ತ ಸರ್ವಿಸ್ ಭತ್ತ ಮೂಲೆ ನಮ್ಮ ಬಲ್ವಾರ್ ಟಾಟಾ ಮೋಟಾರ್ಸ್ ಕೋಡೆ ಪಂತಿತ್ತೆ ಇಂಚೆ ಬರ್ಪೆ ಅಂದ ಅಂಚೆ ವರ್ಮಂಟೆಗೆ ಬಾಲೆ ಅಂದಿತ್ತೆ ನಮ್ಮ ದೀಕ್ಷಿತ್ ಬ್ರೋ ಸ್ವಲ್ಪ
ಸ್ವಲ್ಪ ಕೊರ್ದು ಸೀದಾ ನಾನು ಆಫೀಸ್ ಹೋಪೆ ಆಫೀಸ್ ಹೋತು ಚೂರು ಡಿಸ್ಕಸ್ ಮಾಡ್ಬೇಕು ಗಾಡಿದ ಬಗ್ಗೆ ನಿಮಗೆ ಓಕೆ ಹನ್ನೊಂದು ಮಾತ್ರ ನೆಟ್ಟು ಮುರಣಿ ಅಂಜಿ ಉಲಾಗಿ ಶೂಟ್ ಹೋಯ್ತು ಎಂಗೇಜ್ಮೆಂಟ್ದ ಕ್ಲೀನ್ ಪೇರೆ ಮಸ್ತ್ ನಜಲೆ ಗೈಸ್ ಪೂರ ಉಂಡು ಸ್ವಲ್ಪ ರಟದುಂಡು ಸರ್ವಿಸಿಗೊಂದು ಬೈದೆ ಒಂದು ದೀಕ್ಷಿತ್ ಬ್ರೋ ಏನ ಬದರಿಂಚ ಚೇತನ್ ಅದಲ್ಲ 6 ಮಂತ್ ಅವಡ ಕೂಡ ಸರ್ವಿಸ್ ಪೂರ ಕೊರ್ದು ಬರ್ತೆ ಫುಲ್ಲು ವಿಡಿಯೋ ಮಾಲ್ತೈಜಿ ಅಲ್ಪದ ಸರ್ವಿಸ್ ಪೂರ ಕೊರ್ದು ಮುಲ್ಪರ್ತಿ ಕೂಡ ದರ್ಬೆ ಬಿದ್ದೊಡನಲ್ಲೇ ಆಫೀಸಿಗೆ ಎತ್ತಿ ಬುಕ್ಕನಿಗೆ ವಿಡಿಯೋ ಮಾಲ್ತೆ ಗೈಸ್ ವಿಷಯ ದಾದ ಪಂಡ ಎನ್ನೋ ಹೋಯ್ತು ಅಂದು 4th ಸರ್ವಿಸ್ ಬಂದಿರು ಪಂಡ ಅವಿನ ನೆನಪ ಒಂದು 7ನೇ ಸರ್ವಿಸ್ ಅದು ಮೂಜಿನ ಸರ್ವಿಸ್ ಅದೊಂದು 4ನೇ ಸರ್ವಿಸ್ ನಾನು ಸರ್ 6 ಮಂತ್ ಕಾಪನ ಪಂಡ ಒಂಜಿ ವರ್ಷ ಆಜಿ ತಿಂಗಳು ಅಂಚ ಮೀನಿ ದಾದ ಪೂರ್ಣ ಓಕೆ ಸರ್ ಪೋತು ಆಫೀಸ್ ಬರ್ತದೆ ನಿಮ್ಗೆ ಓಕೆ ಅಂಚ ಯಾನು ಆಫೀಸಿಗೆ ಬತ್ತೆ ಪಂಡದ ವಿಷಯದಾದ ಪಂಡ ಎನ್ನ ಕಾರ್ ಇಂಕ್ ಮಾಲ್ತನ ಸೇಫ್ಟಿ ನನ್ನ ಮಾಲ್ತನ ಪ್ರೊಟೆಕ್ಷನ್ ಮಸ್ತ್ ಉಂಡು ಗೈಸ್ ಸುರುಕಾದ ಪನ್ಪುಂಡ ಟಿಯಾಗೋಗು ಮಸ್ತ್ ಥ್ಯಾಂಕ್ ಯು ಸೋ ಮಚ್ ಪನ್ನೋದು ಆ್ಯಂಡ್ ಅವು ಟಾಟಾ ಬ್ರ್ಯಾಂಡ್ ಟಾಟಾದ ಅಂಚಿನ ಸ್ಟ್ರಾಂಗ್ ಮೆಟಲ್ ಪುರ ನಾನು ಬದುಕೈನ ಸೀನ್ ಉಂಡು ಕೆಲವು ಫಸ್ಟ್ ಗಾಡಿ ಎತ್ತಿನ 1 ಮಂತ್ ಸಮಥಿಂಗ್ ಗಾಡಿ ಏನು ಟಾಟಾ ಟಿಯಾಗೋದ ದೆತ್ತಿನ ಒಂಜಿ ತಿಂಗಳು ಒಂಜಿಯಲ್ಲಿ ಇನ್ಸಿಡೆಂಟ್ ಆನ್ ಗೈಸ್ ಅವು ಪಂಡ ಒಂಜಿ ಬಸ್ಸಿಗೆ ಬೋತೊಂಜಿ ಹಾಕಿ ಪಂಡ ಮಾರ್ನಿಂಗ್ದ ಬಸ್ಸಲ್ಲ ಒಂಚೂರು ಇಶ್ಯೂ ಇತ್ತು ಅಂಡ ಯಾನ ಸ್ಟಾರ್ಟಿಂಗ್ ಕಾರ್ದೆತ್ತು ಒಂಜಿ 2 ತಿಂಗಳು ಸಮಥಿಂಗ್ ಆಯ್ನಾತಿ ಆತ ಒಂಜಿ ಪೋತು ಬಸ್ಸ ಪಿರವು ಬ್ಯಾಕ್ ಸೈಡ್ದ ಇಂಚ ಪೋನಾಗನೆ ಬ್ಯಾಕ್ ಸೈಡ್ದ ಐದ ಮಡ್ಗಡ್ ಸೈಡ್ಗೆ ಅನ್ನೊಂಜಿ ಎದುರ್ದ ಡಿಕ್ಕಿ ಬೋನೆಟ್ದ ಪೊಸಿಷನ್ ಇಮೇಜ್ ಸೈಡ್ ಹಿಡ್ದು ಡೋರ್ ಮುಟ್ಟ ಒಂಜಿ ಒಯ್ತು ಹಾಕೊಂಡೆ ಬತ್ತನು ಪಂಡ ಒಂದು ಸೈಡ್ ಕೆತ್ತನೆ ಲಕ್ಕದು ಯಾನು ಅಂಚಿ ಪೋತು ಉಂತೆ ಮಲ್ಲ ಮೇಜರ್ ಪಾಯಿಂಟ್ ದಾಲ ಆಯ್ಜಿ ಕೆಲವೊಂಜಿ ಪೀಸ್ ಲಕ್ಕದು ಪೋಯಿನ ಸೈಡ್ ಇಟ್ಟೆ ಪಂಡ ನಿಜವತ್ತು ದೀನ ಪೆಟ್ಟಿಗೆ ಟಪೋಂದು ಹಾಕಿದ್ರಿ ಯಾನ್ ಸೆಟ್ಟೆ ಪೋಣ್ ಅಂತಾನೆ ಅಂಡ ದಾಲ ಆಯ್ಜಿ ಎಂಚೂರು ಅಂಚೆ ಹಾಕೊಂಡೆ ಒಂಜಿ ಟರ್ನ್ ಒಂದು ನಿಂತಿಕಾಲ ಕರೆಟಿಗೆ ಒಂಜಿ ದಿಕ್ಕೊಂಡ ಟರ್ನ್ ನೆನ್ನೆ ನೀತ್ ಮಟ್ಟಿ ಏರ್ಕ್ಲ ಶೇರ್ ಮಾಡ್ತಿದ್ದಿ ಪಂಡ ಇಂಚ ಪಬ್ಲಿಕಾಗಿ ಶೇರ್ ಮಾಡ್ತಿ ಎನ್ನ ಫ್ರೆಂಡ್ಸ್ ಸರ್ಕಲ್ ಆಡತ್ತು ಫ್ಯಾಮಿಲಿ ಇಂಚ ಪೂರ ಗೊತ್ತುಂಡು ಅಂಚೊಂಜಿ ಮೇಜರ್ ಪಾಯಿಂಟ್ ಆಯ್ತು ಎನ್ನ ಅವೊಂಜಿ 2 ತಿಂಗಳು ಅವೇ ಒಂಜಿ ತಿಂಗಳು 2-3 ತಿಂಗಳು ಐಕ್ ಒಂಜಿ 2 ತಿಂಗಳು ಮುಟ್ಟ ಒಂಜಿ ಗಾಡಿ ಓಟ್ರ ರನ್ನಿಂಗ್ ಆತಜಿ ದೆತ್ತಿನೊಟ್ಟಿಗೆ ಅವು ಪೂರ ಆಂಡ್ ಗೈಸ್ ಅವು ಪೂರ ಅದು ಚಾಯ್ ಬುಕ್ ಒಂಚೂರು ಜಾಗ್ರತೆ ಜಾಸ್ತಿ ಬುಕ್ಕ ರನ್ನಿಂಗ್ ಪೂರ ಒಂಚೂರು ಕಮ್ಮಿ ಅಲ್ದ ಆಯ್ನತ್ತು ಎನ್ನ ಸ್ಕೂಟಿಲಿ ಪೋಂದಿತ್ತೆ ಬುಕ್ಕ ಫಂಕ್ಷನ್ ಪೂರ ರ್ಯಾರ್ ಆತು ಪೋಯಿತ್ತೆ ಪಂಡ ನೆಕ್ ಪೂರ ಅಂಚ ಅವು ಗಾಡಿ ತಿಕ್ಕನಾಗ ಅಲ್ಪ ಡಿಲೇ ಆಂಡ್ ಅಂಚ ಕಿಲೋಮೀಟರ್ ಒಂಚೂರು ಕಮ್ಮಿ ಆಂಡ್ ಪೋರಿತ್ತು ಫಂಕ್ಷನ್ ಅಂಚು ಪೂರ ಪಿದೇ ಪೋರ ಮಸ್ತ್ ಇತ್ತು ಬೊಕ್ಕ ಒಂತೆ ಸಮಯ ಇಲ್ಕ ನಾರ್ಮಲ್ ಆಂಡ್ ನ್ಯಾಚುರಲ್ ಅದು ಪೋಂದಿತ್ತೆ ಫ್ಯಾಮಿಲಿ ಅಂಚಿ ಪೂರ ಪೋಂದಿತ್ತೆ ಅಂಚೂರು ಕಿಲೋಮೀಟರ್ ಜಾಸ್ತಿ ಆಂಡ್ ಬುಕ್ಕೊಂಜಿ ಕಡೆ ಒಂಜಿ ಫಂಕ್ಷನ್ ಪೋಯೆ ಎನ್ನ ಫ್ರೆಂಡ್ ನಾನೆ ಹೆಂಗೆ ಗೊತ್ತಿತ್ತು ನಾ ಪರಿಚಯದಾಗ ಒಂಜಿ ಫಂಕ್ಷನ್ ಪೋಯೆ ಸ್ವರ್ಗ ಅಂದಕ್ಕೆ ಎಂದು ಪರ್ ಪಾನಾಜೆ ಸ್ವರ್ಗ ಮಾತ್ರ ಗೊತ್ತು ಪುತ್ತೂರ್ದಾಗಲಿ ಪಾನಾಜೆ ಪನ್ಪುಣ ಮಾತ್ರ ಗೊತ್ತು ಸ್ವರ್ಗ ಬಂತೊಂಜಿ ಏರಿ ಉಂಡು ಅವು ಮಾತ್ರ ಮಸ್ತ್ ಹೈಟ್ಗೆ ಪೋಪುಂಡು ಒಂಜಿ ಎನ್ನ ಗಾಡಿ ಆ ಫಂಕ್ಷನ್ ಆಗ ಇಲ್ಲ ಮಸ್ತ್ ಹೈಟ್ ಅಲ್ಪ ಜಟಾಧಾರಿ ಮೂಲಸ್ಥಾನ ಉಂಡು ಕೈತಲೆ ಆಡೆ ಕೇಂದುಪ್ಪರ್ ಜಟಾಧಾರಿ ಮೂಲಸ್ಥಾನ ಸ್ವರ್ಗ ಆಡೆಗೆ ಪೋಪುಂಡು ಜಾಗೇನೆ ಅಂಚ ಪೋತು ಆಡೆ ಪೋದು ಏನ ಗಾಡಿ ಪೂರ ಉಂತದು ಫಂಕ್ಷನ್ ಪೂರ ಕವರ್ ಮಾಲ್ದು ಬರ್ಪೆ ಗೈಸ್ ಬುಕ್ಕ ಪುನಃ ಸೀನ್ ಉಂಡು ಯಾನ್ ಪಂಡ ಅಗ್ಲ ಫಂಕ್ಷನ್ ಅಗ್ಲೇ ಇಲ್ಲಿ ಹೈಟ್ ಬೋದು ಚೂರು ಡೌನ್ ಇಂಚ ಡೌನ್ ಆತು ಇಂಚ ಫುಲ್ಲು ಡೌನು ಇಲ್ಲಾಗ ಪೋಪುಂಡು ಚೂರು ಇಲ್ಲಾಗೆ ಎತ್ತಿಯರ ದುಂಬೊಂಜಿ ಇಂಚ ಕಟ್ಟಾಪನ ಜಾಗ ಉಂಡು ಕಟ್ಟಾಪನ ಇಲ್ಲಾಗೆ ಇಂಚ ಡೌನ್ ಆತು ಕಟ್ಟಾಪನ ಜಾಗ ತಿತ್ತು ಡೌನ್ ಫುಲ್ಲು ಇಲ್ಲಿ ನೆಂತೊಲ್ನೆಗ್ಲು ಈ ಜಾಗದಾದ ಪಂಡ ಮೂಲೆ ಅನ್ ಗಾಡಿ ಉಂತೆ ಇಂಚಿ ಪೋಪುನ ಅಂಚೆ ಫುಲ್ ಡೌನ್ ಮುಲ್ಪರ್ದ ಎತ್ತಾರ ಬತ್ತು ಮೂಲು ಉಂಟು ತೀರ್ಥಾಮೆಕ್ ಮಲ್ಲ ಬಾರೆ ಮ್ಯಾಟ್ರಿಗೇನೆ ತಿರ್ತಾಮೆಕ್ ಮಲ್ಲ ಬರೆ ಮೂಲೆ ಅನು ಉಂತದೆ ಗಾಡಿ ಪಂಡ ಮೂಲೆ ಸೇಫ್ ಒಂಚೂರು ಸ್ಪೇಸ್ ಇತ್ತು ಪೋನಾಗ ಇಂಚಿಗೆ ಹಾಕೊಂಡು ಇಂಚಿ ರಿವರ್ಸ್ ಆಯ್ತು ಇಂಚಿ ಮಿತ್ತು ಬರೋಲಿ ಅಂಪನ ನನ್ನ ರೀಸನ್ಗೆ ಅಲ್ಪ ಉಂತಾಯ್ನ ಬುಕ್ಕ ಹಾಪುನ ಒಂಜಿ ಸೀನ್ ಉಂಡು ಗಾಯಸ್ ಯಾನಂಚ ಫಂಕ್ಷನ್ ಪೂರ ಮುಗಿದು ಪೂರ ಐಟಮ್ ಪೂರ ದೀದು ಗಾಡಿ ಪೂರ ಎನ್ನ ಅಸಿಸ್ಟೆಂಟ್ ಬಂಡೆ ತೂ ಅಲ್ಲ ರಿವರ್ಸ್ ಎಪ್ಪೆ ದಾದಾಂಡು ಎಂಚಿನಾಂಡು ಎಂದು ಗೊತ್ತುಜಿ ಯಾನ್ ಅಲ್ಪ ಫಂಕ್ಷನ್ ಆಪುನಾರ್ನ ಮೆಗ್ದಿರ ಅಕ್ಕ ಬಂದು ಬುದಾರ ಆರ್ನ ಮೆಗ್ದಿ ನವ್ಯ ಅಂತ ಟೀಚರ್ ಅದ್ರಲ್ಲಿ ಇರುತ್ತೆ ನಾನು ಶೇರ್ ಮಾಡ್ತಾನೆ ಸಮಸ್ಯೆ ದಯಮಂಡ ಆ ಊರ್ದಾಗಲ ಉಪಕಾರ ಏನು ಪನ್ಪೇನೆ ಅಂಚೆನು ಆರ್ ಮೆಗ್ದಿ ಬಂದಾಗ ಇಂಚಿಂದ ಅದನೋ ಪಾತೆರ ಒಂದು ಉಪ್ಪುನಾಗ ಯಾನ್ ಜಸ್ಟ್ ಐನು ಅವಿ ಇಂಚ ಉಂತಾಯ್ತೆ ಬಂದ ಚೂರು ದುಂಬುದಿದ್ದು ರಿವರ್ಸ್ ಎಪ್ಪುಗನ ಈ ದುಂಬು ಪೋನಾಗ ದಾದಾಂಡು ಎಂಚಿನಾಂಡು ಇಂಕೊಂಜಿಲ ಗೊತ್ತುಚಿ ಗಾಡಿ ಹೊರನೆ ಲಕ್ಕದು ಬಾರ್ಲೆಕ್ಕ ಬಂಡ ನೂಕುದು ಬಾರ್ಲೆಕ್ಕ ಅಂಚಿ ಆತ ಡಿಸ್ಟೆನ್ಸ್ ತಿರ್ತಾಮೆಗೆ ಬರ್ರೆ ನೂಕುದು ಬಾರ್ಲೆಕ್ಕ ಆ ಕ್ಲಿಪ್ಪೂರ ನೆಗ್ಲೆ ತೂಪ ಐತೆ ಜಸ್ಟ್ ಎಂಚ ಓಡೆ ಜಾಗ ಎತ್ತದ ಒಂದು ನೂಕುದು ಬಾರ್ಲೆಕ್ಕ ನೂಕುದು ಬಾರ್ನಾಗ ಎದ್ರು ಒಂಜಿ ಪೊಂಜ ವಿಮೇಟ್ ಬಂದಾಗ ಆರೆ ಒಂಚೂರು ತಾಂಟನು
ತಾಂಟದ ಗೈಸ್ ಆರೆ ಗುದ್ದು ಆರ ತಿರ್ತು ಬುರಿ ಯಾನ್ ಆಡೆಗೆ ಪ್ಯಾನಿಕ್ ಅಂಡ ತಿರ್ತು ಜತ್ತಾತ ನಾನು ನಾಲಾಜಿ ಗಾಡಿ ಸೀದಾ ಪಟ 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 ಅಂತ ಹಾಕೊಂಡು ಡೌನ್ಗೆ పోయింది ಗೈಸ್ డౌన్ పోతూ ఏత్ డౌన్ పండ ఎంక టెన్షన్ అయిన గాడి డౌన్ పోయిన అతి ఎన్న జోతు ఇంకా ఆ పొంజవు ఆಕೆ ಅನ್ಬಿಡ್ತೈತೆ ಅರೆಗೆ ದಾಳ ಆತಜಿ ತರೆಗೆ ಒಂಚೂರು ಬೆಟ್ಟದಂಜಿ ಎರಡು ಮೂರು ಸ್ಟಿಚ್ ಬೂರ್ತನ ಆತೈತೆ ಅನ ಅವೊಂಜಿ ಅಲ್ಪದ ಮೂಲಸ್ಥಾನ ಜಟಾಧಾರ ದೇವಸ್ಥಾನಕ್ಕೆ ಆತೋನ ದೇವಸ್ಥಾನದ ಒಂಜಿ ಶಕ್ತಿದಾನ ಅಂತ ಗೊತ್ತುಜಿ ಎನೆಲ್ಲ ಕಾತೊಂಡು ಆರೆಲ್ಲ ಕಾತೊಂಡು ಅರೆಗೆ ಒಂಜಿ ಎಲ್ಲೇ ಪೆಟ್ಟಾತ ಆರಂಚೂರು ಅಂಚಿ ರಟ್ಟದ ಬೂರಿಯರು ಯಾನಂಚ ತಿರ್ತು ಪೋದು ಮಿತ್ತು ರಬಕ್ಕ ಪಾರ್ವತ್ ಆರ್ನ ದೇರ್ತತಿ ಯಾನೇ ಮಿತ್ತು ಕನಾಯಿ ಪಂಡ ಮಾತೆರೆಗ್ಲೆ ಗೊತ್ತಿ ಯಾನ್ ಕಾರ್ ಡ್ರೈವ್ಲೆ ಪಂಡ ಯಾನು ಪೋಯಿನ ಕಡೆ ಇಂಕ ದಾಲ ಆತುಪ್ಪು ನೆನಿತರು ಅಂಚ ಪೋತೆ ಕಾರ್ ಟ್ವಿಸ್ಟ್ ಆಜಿ ಲಾಕನ್ ಪಟ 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 ಹಾಕೊಂಡು ಪೋತು ಒಂಜಿ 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 ಮಲ್ಲ ಒಂಜಿ ಈತ್ ಮಲ್ಲ ದೈಕ್ ಒಂಜಿ ಹಾಕದು ಉಂಟು ದೈ ಬೆಂಡ ಆತನ ಅಲ್ಪನೊಂದು ಚೂರು ಆಮೇಲೆ ಪೋಂಡ ಗೈಸ್ ನೇಳ್ಯ ಬಾರೆ ಮಲ್ಲ ಬಾರೆ ಎಲ್ಯ ಬಾರೆ ಅತ್ತು ನೇಳ್ಯ ಬಾರೆ ಆಡೆ ಬುರ್ತನ ಏನು ಕೊಡಿಂದ ಅಲ್ಲ ಸೀನ್ ಆತು ನಾವು ಆ ಗಾಡಿ ಅಲ್ಪನಂತು ಮಸ್ತ್ ಡೀಪ್ ಹೋತು ಅಂಚೆ ಯಾನ್ ಮಿತ್ತು ಪಾರ್ ಬತ್ತದ ಆರೇನಲ್ಲಿ ಎತ್ತೊಂದು ಮಿತ್ತು ಲೆತ್ತೊಂದು ಯಾನೆ ಏನು ಕೊಡೋರಿ ಯಾರನ್ನ ಮಗೇನ ಅಂತ ಹೋಜಿನ 6 ಜನ ಇತ್ತು ಆಗ್ಲಿ ಬರೋಂದಿತ್ತು ನಾ ಮಿತ್ತು ಬರ್ತೋಯ್ತು ಫಂಕ್ಷನ್ ಮುಗಿತು ಬಣ್ಣಗೆ ಏನು ಗುದ್ದನ ಜಸಿ ನಾವು ಅಂಚ ಆರು ಅವೇ ಬೂರ್ದು ಆರ್ಕೊಂಡು ಮಿತ್ತು ಲಕ್ಕ ಒಂದೋತು ಯಾನ ಮಿತ್ತು ಏತ ಹೈಟ್ ಇತ್ತು ಇಂಚ ಈ ಪೊಸಿಷನ್ ಉಂಡು ನೆನ್ನಿಂಚ ಬಲಿತ ಬರ್ತತಿ ಯಾನ ತಿರ್ತು ಗಾಡಿ ಇರ್ತು ಜತ್ ಮಿತ್ತು ಬಲಿತ ಮತ್ತು ಆರ್ನಂಚೆ ಮಿತ್ತು ಬಾಡ್ಯ ಐಟಿ ಯಾನ್ ಈ ಟಾಟನ ದಾಯಿಗೆ ಪುಗಾರೆ ಬಂಡ ಆತು ಮೇಜರ್ ಆತು ಹಾಕೊಂದು ಲಾಗದ ಏನು ಅಸಿಸ್ಟೆಂಟ್ ಪನ್ಪೆ ಕೇಳದೆ ಹೆಂಗನೆ ಪೋಯರಿಯೋ ಅಂತ ಪಂಡ ಎಂಚ ಪೋಯತನ ಪಂಡ ಪೋಯಿನ ಫೋರ್ಸ್ಗೆ ಎಂಕ್ ದಾದಾದ್ರೆ ಪೋದೊಂದು ಗಾಡಿ ಡೌನ್ ಅದ ಗೈಸ್ ಕಲ್ಲು ಅಡಿ ಕಲ್ಲು ಕುತ್ತಿ ಅವು ಪೂರು ಇಂಚ ಪಟ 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 ಹಾಕೊಂಡು ಹೋತು ಮೇಜ್ಗೆ ಏನು ಸೀಟ್ ಬೆಲ್ಟ್ ಬಾರ್ದಿತ್ತೆ ಸೀಟ್ ಬೆಲ್ಟ್ ಬರ್ತದೆ ಏರ್ ಬ್ಯಾಗ್ ದಾಲ್ ಓಪನ್ ನಿಜವಾದ ಬಾಕಿ ಗಾಡಿ ಒಂದು ಏರ್ ಬ್ಯಾಗ್ ಓಪನ್ ಆತು ಫುಲ್ ಡೆಂಟ್ ಅದು ಗಾಡಿ ñැಕ್ಕೆ ದಾದ ಬರೋ ಹೊಡಿತನು పోత అల్ప కొంచెం ఉంచుతుండు మళ్ళీ ఇష్యూ ఉంది అలా ఆత జైక్ మళ్ళీ మేజర్ అది అలా ఆత ఎదురు ಒಂಚೂರು ನೆತ್ತ ಸೈಡ್ ಆ ಸೀನ್ ಆದ ಆ ವಿಷಯ ಆದ ಜಸ್ಟ್ ಒಂಜಿ ಅರ್ಧ ಗಂಟೆ ತುಲೈ ಆಡೆಗೊಂಜಿ ಜನ ಸೇರಿಯರು ಲವ್ ಯು ಆಲ್ ಈ ಸ್ವರ್ಗದಾಗ್ಲು ಪಾನಜದಾಗ್ಲು ಇಂಕ ಮಸ್ತ್ ಇಷ್ಟ ಬಂಡ ಆ ಒಂಜಿ ವಿಷಯಕ್ಕೆ ಏನು ಏತು ಜನ ಬತ್ತಿರ್ ಬಂಡ ಯಾನ್ ಅಲ್ಪ ಆಯ್ನ ವಿಷಯ ಇಂಕ ಕಾಲ್ ಬರ್ತನು ಇಂಚೆಂಚ ಕೆಲವು ಕಡೆ ಇರ್ತು ಪೂರ ಫೋನ್ ಬರ್ತನು ಅಂದ ದಾದಂಡು ಬ್ರೋ ದಾದಂಡು ಮತ್ತೆಲ್ಲ ಕೇನು ಆರಿದಾದ ಯಾನ್ ಮಿತ್ತುಗಳು ಒಂದಿಲ್ಲ ಬಂದು ಎಂಕವೇ ಯಾನ್ ಆ ಕಾರ್ ಎತ್ತನ ಇಟ್ಟು ಎಂಕೊಂಜಿ ಲಕ್ಕಿ ಅನ್ನೋ ಗೊತ್ತು ಟಾಟಾ ಕಂಪನಿ ಇದು ಮಸ್ತ್ ಆತ ಸ್ಟ್ರಾಂಗ್ ಆತ ಫ್ಯಾಮಿಲಿ ಸೇಫ್ಟಿಲ್ಲ ನಮ್ಮಲ್ಲ ಓಡಿ ಎಂಚೆ ರೋಡ್ರು ಪೂರ ಪೋಪ ಆ ಜಾಗೆ ಪೂರ ಎಂಚೊಪ್ಪು ನಮಗೆ ಗೊತ್ತಾಗ ದೆಸೆ ಎಪ್ಪುನದ ಗೈಸ್ ದೆಸೆ ಏನು ಬಂಡ ಆತ ಸ್ಟಡಿ ಐತೆ ಬುಕ್ಕ ಎಂಕ್ ದಾದ ಅನ್ಪಂಡ ಆ ಒಂಜಿ ಪ್ಯಾನಿಕ್ ಆ ಒಂಜಿ ಪೋಪುನ ನೆಟ್ಟು ನಮ್ಮ ಪೋದು ಸೀದಾ ಹಾಕದು ಪಾಡ್ದು ಪೋಪುನ ಅದು ದಾದ ಎಂಚಿನ ಬ್ರೇಕ್ ಇಜ್ಜಿಗೆ ದಾಲ ಇಜ್ಜಿ ಕೆಲವರು ಪನ್ಪೇರ ಆಡಿ ಎತ್ತಿಗೆ ಏನು ಬತ್ತೆ ಏನು ಪಾರ್ ಬತ್ತೆ ಏನು ಗಾಡಿ ಸ್ಟಾಪ್ ಆನ್ ರನ್ನಿಂಗ್ ಅಂದೆಟ್ಟು ಎತ್ತಿ ನೀವು ಆಡಿ ಎಂಚೆ ಎತ್ತಿನ ದಾದ ಎಂಕ್ಲ ಇತ್ತೆಲ್ಲ ಗೊತ್ತಾ ಒಂದು ಜೈವಿ ಇತ್ತೆಲ್ಲ ನಂಬೇರ ಒಂದು ದಾದ ಆಂಡ್ ಸೀನು ಅಮ್ಮ ನಾವು ಫುಲ್ ಎಂಕ್ ಇಂಚೆ ಗಾಲಿ ಬೋಲೆ ಕಣಗಟ್ಲೆ ಕಾತನು ಪೂರ ದಾದ ಏನು ಡೋರ್ ದೆತ್ತೆ ರಾಮ ದೇವರ ಅಂತ ಬಲ್ತೊಂದು ಬತ್ತನ ಆ ಪಂಜಾನ್ ಮಿತ್ತು ಪಾಡ್ರ ಬತ್ತೆ ಅಂಚಾಂಡ್ ಬುಕ್ಕ ಏನು ತಿರ್ತು ಸೈಡ್ ಹೋಜಿ ಬುಕ್ಕ ತಿರ್ತಗೆ ಮಾತ ಬತ್ತೇರಿ ನನ್ನ ಫ್ರೆಂಡ್ ಅಬ್ಬಿನಾಗ್ಲಿಕ್ತೀರ ಅಬ್ಬಿ ಆಗ್ಲಿ ಬತ್ತೇರಿ ನಮ್ಮ ಬಾ ಬತ್ತೇರು ಪ್ರಶಾಂತೇರು ಬತ್ತೇರಿ ಧೋನಿ ಮನೆ ಮಸ್ತ್ ಊರ್ದಾಗ್ಲು ಮಾತ ಬತ್ತೇರಿ ಆ ತಿಲಕ್ ಬತ್ತೇರಿ ಅಲ್ಪದಾಗ್ಲು ಮಸ್ತ್ ಜನ ಬತ್ತೇರಿ ಅಲ್ಪ ಒಂಜಿ ವಿಷಯದಾದ ಪಂಡ ಆ ದಿನ ಸಂಡೇ ಏನೇರ್ದಾತ್ ಅಲ್ಪ ಕ್ರೇನು ಲೆಜ್ಜನ ಎಂಕ್ ಗಾಡಿ ದೆಪ್ಪ ಹೊಡಿತೀನಿ ಆ ದಿನ ಪಂಡ ಗಾಡಿ ಮಣದನಿ ಶಿಫ್ಟ್ ಅನ್ಪೇರ ಅದು ಗಾಡಿ ದೆಪ್ಪಡದ ಆ ದಿನ ಐಕ್ಲ ಮಸ್ತ್ ಡಿಸ್ಕಸ್ ಅಂಡ್ ಕ್ರೇನ್ ಅದು ರೋಪ್ ಆಡ್ ದೆಪ್ಪುನ ಅದು ಪೂರ ಅಂಡ್ ರೋಪ್ ಆಡ್ನಾಗ್ಲಿ ಕೆಲವರು ಪಂಡೇರು ರೋಪ್ ಆಡೋಲಿ ಕೆಲವರು ಪಂಡೇರು ರೋಪ್ ಆಡ ರಿಸ್ಕ್ ಗಾಡಿ ಪೂರ ಅವು ಬಡಿ ಅವು ಅಂಚೆ ಕ್ರೇನೇ ಬೆಟರ್ ಕ್ರೇನ್ ಮುಖಾಂತರ ಅಂಚ ಮಸ್ತ್ ಪ್ಲಾನ್ ಅದು ನೈಟ್ ಅವೇ ಎಂಕಲ್ ಎನ್ನ ವೀಡಿಯೋ ಲೈಟ್ ಪೂರ ಪಾರ್ದು ಏನ ಜಾಗೇನು ಪೂರ ನಿಗ್ಲೆ ಧೂಪ ಇರ್ತೆ ನೈಟ್ ಆ ಫುಲ್ಲು ಪಂಡ ನೈಟ್ ವೈಬು ಪ್ರಶಾಂತರು ಪೂರ ಬರ್ತಿತ್ತೇರು ಪಾಪ ಮಸ್ತ್ ಪಂಡ ಎಂಕ್ ದಾದೋದು ಎಂಕ್ ಆರು ದಾಲ ಆಯ್ತು ಆರೆಗೆ ಹುಷಾರ ಅನ್ನ ಎಂಕ್ ತೃಪ್ತಿ ಅಂಡ್ ಪಂಡ ಗಾಡಿ ಸೇಫ್ಟಿ ಯಾನ್ ಸೇಫ್ಟಿ ಅನ್ನ ಎಂಕ್ ಧೈರ್ಯ ಅಂಡದು ಅಂಚಾರ್ದದು ಎಂಕ್ ಆರೆಗೆ ಹುಷಾರಾಗಿರತ್ತದ ಅಲ್ಲ ಬೇದಲ್ಲ ಸಮಸ್ಯೆ ಇದೆ ಮಲ್ಲ ದೇವ್ರದ ಸಮಸ್ಯೆ ಇದೆ ಅಂತ ತೃಪ್ತಿ ಅಂಡ್ ಅವು ಆದವು ಪೂರ ಅದು ಗಾಡಿ ನಾನು ಎಂಕ್ಲು ಕ್ರೇನ್ ಮುಖಾಂತರ ಬರ್ತದ್ದು ಏತೋ ಜನ ಬರ್ತಿರು ಮಸ್ತ್ ಮಾತೇರಿಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಎನ್ನ ಯಾನು ಮಸ್ತ್ ಡಿಲೇ ಆಯ್ತು ಶೇರ್ ಮಾಡ್ತಂದಿಲ್ಲ ಅಂತ ಬೇಜಾರ ಮಾಡ್ತಾನೆ వచ్చి ಪಂಡ ಯಾನಪ್ಪಾಗ ಯೂಟ್ಯೂಬ್ ಅವಡ ಐಟ್ ನೆಟ್ಟು ಇಲ್ಲ ಶೇರ್ ಮಾಡ್ತಾನೆ ಕಮ್ಮಿ ಇತ್ತು ಬಟ್ ಇತ್ತೆ ಯೂಟ್ಯೂಬ್ ಜಾಸ್ತಿ ಆಕ್ಟಿವ್ ಮಾಡ್ತೆ ನಾ ಕಾರ್ದ ಬಗ್ಗೆ ಒಂಚೂರು ಇನ್ಫಾರ್ಮೇಶನ್ ಮಾಡ್ಬಿಡು ಕಾರ್ದು ಎತ್ತು ನಾವು ಅವಡಿ ಏನೋ ಊಲ ನಿಗ್ಲೆ ಶೇರ್ ಮಾಡ್ದಿಪ್ಪೆ ಬಟ್ ಇಂಚ ಆಯಿ ಬುಕ್ಕ ಈತು ಸ್ಟ್ರಾಂಗ್ ಬುಕ್ಕ ನಿಗ್ಲೆಗ್ಲೇನು ಧೈರ್ಯ ಕೊರ್ಪೆ ಟಾಟಾ ಪ್ರಾಡಕ್ಟ್ ನಿಗ್ಲೆಗೆ 100% ನಿಗ್ಲೆಗೆ ಓಲ ನಿಗ್ಲಂಜೆ ಎತ್ತು ಮೇಜರ್ ಆಕ್ಸಿಡೆಂಟ್ ಅಲ್ಲ ಆಯ್ತಾ ಏರ್ ಬ್ಯಾಗ್ ಓಪನ್ ಆಗಿ ಆತು ಫೋರ್ಸ್ಲಿ ಹಾಕನ ಮಾತ್ರಗೆ ಏರ್ ಬ್ಯಾಗ್ ಓಪನ್ ಅಪ್ ಅಂಚೆ ಸಿಚುವೇಶನ್ ಮಾತ್ರ ಎತ್ತು ಫಾಸ್ಟ್
ಆತು ಫಾಸ್ಟ್ ಇತ್ತು ಬಣ್ಣ ಐನ ರಾಡ್ ಆತು ಸ್ಟ್ರಾಂಗ್ ಉಂಡಿಗೆ ದೇವಸ್ಥಾನದ ಅಪ್ಪದೊಂಜಿ ಆಗೆ ನಾನು ಅಪ್ಪದೊಂಜಿ ಆ ಒಂಜಿ ಪುಣ್ಯಕ್ಷೇತ್ರ ಆ ಒಂಜಿ ಶಕ್ತಿಡ್ ಯಾನ್ ಅವಡು ಎಂಕ ಆಕ್ಸಿಡೆಂಟ್ ಆಯ್ತು ಅಂದಾಂಡು ಅಪ್ಪ ನಾ ಇಲ್ಲಲ್ ತಗ್ಲೇದು ಆದನು ಓ ಒಂಜಿ ಬೋರ್ಚನ್ ಅಂಚಿನ ಘಟನೆ ಆತುಜಿ ಅವೊಂಜಿ ಕಾಪಾಡ್ ನಂಚೆನ ಐದು ಬುಕ್ ಆ ದೇವಸ್ಥಾನ ಪೋದು ಪೂರ ಅಲ್ಪ ಪೂರ ಕೈ ಮುಗಿತು ಪೂರ ಪೂಜೆ ಪೂರ ಮಾಲ್ಪ ಅಂತ ಯಾನ್ ಬತ್ತೆ ಪಂಡ ದೈವನೇ ಕಾಪಾಡ್ನ ದಾದವ್ ಒಂಜೆ ಕೊಂಜೆ ಆಪನೋದು ಅಲ್ಲ ಒಂಜಿ ಎಲ್ಲಿಯಟ ಆಂಡ್ ಮಲ್ಲವ ಆಪನ ಇಟ್ಟು ಮನದಾನಿ ಯಾನ್ ಟೋಯಿಂಗ್ ಮಾಲ್ತೊಂದು ಬರ್ತದು ಶೋರೂಮ್ ಇತ್ತು ಸರ್ವಿಸ್ ಪೂರ ಮಾಲ್ತು ಕೊರಿಯರ್ ಗೈಸ್ ವಿಷಯ ಅಂಚ ಕೆಲವು ಇನ್ಸಿಡೆಂಟ್ ಆತದು ಅవి ಎಕ್ಸ್ಪೀರಿಯನ್ಸ್ ಇಲ್ಲ ಕೆಲವರ ಕುಲ್ಲುನಾಗ ಪಂಡ ಒಂಜಿ ನಮ್ಮ ಏತು ಕೊನಪ್ಪ ಯಾನ್ ಸ್ಲೋನೇ ಕೊನದಲ್ಲ ಆತ ಫಾಸ್ಟ್ ಅಂಚದಲ್ಲ ಪೋಯಿನ ಎಲ್ಲ ಅತ್ತೇನ ಐದು ಬುಕ್ಕಲ್ಲ ಮಸ್ತ್ ಜಾಗ್ರತೆ ಪೋಯಿನಿ ಹೊರ ಬಸ್ಸಿಗೆ ಹಾಕೊಂಡು ಐದು ಬುಕ್ಕಲ್ಲ ಏನು ಜಾಗ್ರತೆ ಪೋಯಿ ಅದ ಒಂದು ಇನ್ಸಿಡೆಂಟ್ ಏನು ದಾಯಿ ಗಾಡಿ ಕೊನತ್ತೆ ಅಲ್ಪ ಮಿತ್ತು ಅಂತದೊಳ್ಳಿ ಅಂಚೆ ಪೂರ ಬುಕ್ಕಾಂಡು ಅಂಡ್ ಇತ್ತೆಲ್ಲ ಏನು ಪೋಪೆ ಪೋಂದಲ್ಲ ಇತ್ತೇನು ಸ್ಟಡಿ ಇಲ್ಲ ಪೋಂದಲ್ಲ ಹೆಂಗೆ ಪೂರ ಐತೆ 100% ಅನುಭವ ಆತಂದುಂಡು ಅಲ್ಲ ದುಂಬುಲ ಹೆಂಗೆ ಇತ್ತು ನಾವು ಒಂದು ಆಪನ ಒಂದು ಘಟನೆ ಉಂಟು ಅವು ತಪ್ಪರೆ ಹೇಳ್ತದೆ ಸಾಧ್ಯ ಅದು ಪೋಂಡು ಅಂಚೆ ಐದು ಬುಕ್ ಐತಿ ಸೇಫ್ಟಿ ಇತ್ತೆ ಗಾಡಿಗವೆ ಒಂಜರೆ ವರ್ಷ ದೊಡ್ಡ ವರ್ಷ ಒಂದು ಬರ್ತದೆ ಅಂಚೆ ನಾನು ಶೇರ್ ಮಾಡ್ತನ್ಕಂದ ಅಂಚೆ ನೀ ಸರ್ವಿಸ್ ಬಾಯ್ ಏನಾಗ ಇಂಕೊಂಜಿ ನೆನಪು ನಾನು ನಮ್ಮ ಶೇರ್ ಮಾಡ್ತನ್ಕ ಯೂಟ್ಯೂಬ್ ಶೇರ್ ಮಾಡ್ಕ ಮತ್ತೆಲ್ಲ ತೂವಾಡು ಬಂದು ಉದ್ದೇಶ ಆ ಕಾರಣ ಏನು ಈತು ಪೂರ ಐ ಬುಕ್ಕಲ್ಲಿ ಏನಾರು ಒರಿಪದ ನಾನು ಆ ಕಾರಣ ಏನು ಬುಡ್ಡು ತೆಜ್ಜಿ ಆ ಕಾರ್ ಎಂಕ್ ಸೇಫ್ಟಿ ಆತೆ ಉಂಡು ಎಂಕೊಂಜಿ ಧೈರ್ಯ ಆತ ಉಂಡು ಆ ಕಾರ್ ಬಂತು ಯಾನು ಈ ಮುಖಾಂತರ ನಿಗ್ಲಿಗೆ ತೆರಿಪ ಅಂದ್ರೆ ನಿಗ್ಲ ದೆಪ್ಪನಾಗ್ಲಿಕ್ಕೆ ಪ್ರಮೋಷನ್ ಮಾಡ್ತು ಎನ್ನ ಅನುಭವ ಯಾನು ಸ್ವಂತ ಏನ ಅನುಭವ ಅಂತೇನೆ ಕಾರದ ಬಗ್ಗೆ ಅಂಚ ನಿನ್ನ ಪ್ರಮೋಷನ್ ಏನು ಯೋಚಿಸಿ ದಾಲ ಟಾಟಾ ತಗ್ನ ಬಗ್ಗೆ ಅಂಚೆ ಅಂಚೆ ಅಂದ್ರೆ ಎಂಕ ಒಂಜಿ ಎಡ್ಡೆ ಹೆಮ್ಮೆ ಉಂಡು ಪ್ರೌಡ್ ಫೀಲ್ ಉಂಡು ಟಾಟಾ ಬಾಕಿದ ಕಾರ್ ಕಂಪೇರ್ ಮಾಡ್ಕೊಂಡ ತೂತೆ ಮಾತಾರ ಸಜೆಷನ್ ಟಾಟಾ ಎಂಕು ಬೆಸ್ಟ್ ಎಂಜೆ ಮಸ್ತ್ ಹೆಲ್ಪ್ ಉಂಡು ಸರಿ ಏನ ಸರ್ವಿಸ್ ಇದು ಬತ್ತೆ ಬುಕ್ ಅದ ಏನು ಫೈನಲ್ ಆದ ಸರ್ವಿಸ್ ಪೂರ ಅದು ಎಂಚ ಆತನಾಯ್ತು ಉಲಾಯ್ತು ಪೂರ ನಿಗ್ಲೆ ತೂಪ ದಾಲಜಿ ಮೇಜರ್ ದಾಲಜಿ ಪೂರ ಕ್ಲಿಯರ್ ಉಂಡು ಆಲ್ಮೋಸ್ಟ್ ಓಕೆ ನಾನು ನಿಗ್ಲಿಗೆ ಬುಕ್ಕ ಬೈಯಕ್ಕೆ ತಿಕ್ಕುವೆ ಓಕೆ ಈತ ಆಯ್ತು ಶೇರ್ ಮಾಡ್ತಾ ಇರ್ತಾನ ನಿಗ್ಲು ದಾದಲ್ಲ ಕಮೆಂಟ್ ಮಾಡ್ಬಿಡ್ತಾನೆ ಕಮೆಂಟ್ ಮಾಡ್ಲೆ ಆ ಕಾರ್ಗೆ ದಾದ ಪುದರ್ ದೀವೋಡು ನೀ ಕಮೆಂಟ್ ಮಾಡ್ಲೆ ಬಂಡ ನಿಗ್ಲೆಗೆ ಪರಿಚಯ ಯೂಟ್ಯೂಬ್ ಲೆಕ್ಕಡ ಆ ಕಾರ್ಗೆ ಒಂದು ದಾದಲ್ಲ ಒಂಜಿ ಪುದರ್ ದೀಪ ಇದು ಬಿಡ್ಲೆ ಗೈಸ್ ನೆಕ್ಸ್ಟ್ ಅಂಚೆ ಲೆಪ್ಪುಗ ಆ ಕಾರ್ನ ನಿಗ್ಲಿ ಎಂಚ ಪುದರ್ ದೀಪ ಎಡ್ಡೆ ಪುದರ್ ಐದು ಸೆಲೆಕ್ಷನ್ ಮಾಡ್ದೆ ಆ ಕಾರ್ಗೆ ಪುದರ್ ಅಂಜಿಕ ನಮ್ಗೆ ಕೊಂಚ ಲೆಪ್ಪೆರ ಅಂಜಿ ಕಾರ್ ಐತೆ ಟಾಟಾ ಟಿಯಾಗೋ ಅಂಚನೆ ಕಾರ್ ಅಂಚನೆ ಪಡ ದಾದಲ್ಲ ಇಂಜಿ ಅಂಚಿನ ಫ್ರೆಂಡ್ಲಿ ಅದು ಪುದರ್ ಶಾರ್ಟ್ ಪುದರ್ ನಮ್ಮ ಯೂಟ್ಯೂಬ್ ನೆಕ್ಸ್ಟ್ ಆ ಕಾರ್ಗೆ ನೆಕ್ಸ್ಟ್ ಈಗ ಸ್ಟಿಕ್ಕರ್ ಪೂರ ಪಾಡು ಪ್ಲಾನ್ ಉಂಡು ನೆಕ್ಸ್ಟ್ ಒಂದು ಪಾಡ್ಪೆ ಅಪ್ಡೇಟ್ ಮಾಲ್ತೊಂದು ಪೇ ಕಾರ್ಗೆ ಕಮೆಂಟ್ ಪಾಲೆ ನಿಗ್ಲಿ ಕಮೆಂಟ್ ತೊಗೊಂಡಿರ್ತಾರ ನಾನು ವಾಚ್ ಮಾಡಿದ್ರೆ ಅಂಚೆ ಪೋಚಿ ಕಮೆಂಟ್ ಬಾಲೆ ಕಮೆಂಟ್ ಪಾಡ್ತು ಎಂಕ ತೆರಿಪಾಲೆ ದಾದಾಪುರ ಅಪ್ಡೇಟ್ ಮಾಡ್ಕೊಡು ದಾದಾಪುರ ನಿಗ್ಲ ಅನುಭವ ಪಲ್ಲೆ ಕಾರ್ದ ಒಟ್ಟಿಗೆ ಇತ್ತು ಅಂಚೆ ಶೇರ್ ಮಾಡ್ದಂತ ಒಂದು ಕಮೆಂಟ್ ಮಾಡ್ಲೆ ಓಕೆ ಸರಿ ಯಾನ್ ಬುಕ್ ಸರ್ವಿಸ್ ತಾಡಿ ಪೋತು ಈ ವ್ಲಾಗ್ ಲೆಂತ್ ಆಪನ ದಾದಾಪ್ ನಂಗೆ ಗೊತ್ತುಜಿ ಬಟ್ ಯಾನ್ ಒಂಜಿ ಶೇರ್ ಮಲ್ಪುಗ ಮಾತಲ್ಲ ನಾವು ಮೆಮೊರೀಸ್ ಶೇರ್ ಮಲ್ಪಿ ರೆಡ್ಡೆ ಪ್ಲಾಟ್ಫಾರ್ಮ್ ಯೂಟ್ಯೂಬ್ ಅಂಚೆನ ಶೇರ್ ಮಾಡ್ತೋದಲೆ ಜಾಸ್ತಿ ಪತ್ತೆನ ಬೊಚ್ಚಿ ಕುಡೋರ ಪನದಲೆ ಸ್ವರ್ಗದ ಜನಗಳಿಗೆ ಮಾತೆರೆಗಳ ಥ್ಯಾಂಕ್ಸ್ ಅಲ್ಪದ ಫ್ಯಾಮಿಲಿ ಆಗ್ಲಿ ಫಂಕ್ಷನ್ ಆತು ಇಲ್ಲಗಿದಲ್ಲ ಬೇಜಾರಾಯ್ತು ನಾನು ಎಟ್ಲ ಕ್ಷಮಿಸಲ್ಲ ಅಲ್ಲ ಅಪ್ಪನ ಎಲ್ಲಿಯಡ ಅನ್ನೋಂತ ಯಾನ್ ಏನಿದೆ ಅಂಚ ಈ ಮುಖಾಂತರ ಶೇರ್ ಮಾಡ್ತೋಲೆ ಅಲ್ಪ ಸೇರ್ನಾಗ್ಲಿ ಮಾತೆರೆಗ್ಲ ಅಲ್ಪ ಕ್ರೇನ್ ವ್ಯವಸ್ಥೆ ಮಾಡ್ತಾನಾಗ್ಲಿ ಮಾತಿರಗ್ಲ ಥ್ಯಾಂಕ್ ಯು ಸೋ ಮಚ್ ಮಹೇಶನ್ನ ಮಹೇಶನ್ನ ಪೂರ ಇತ್ತೇರು ಸ್ವರ್ಗಡು ಡಾಕ್ ಅಗ್ಲ ಪೂರ ಸೇರಿದ ಆದಿ ನನಗೆ ಕ್ರೇನ್ ಬರ್ಪದು ಎಂಚಾನ ಅವ್ರು ಪರ್ದೋ ನೀ ಕ್ರೇನ್ ಬರ್ಪದು ಒಂಜಿ ಕ್ರೇನ್ ಮುಖಾಂತರ ಲಿಫ್ಟ್ ಮಾಲ್ತದ್ದು ಮನದಾನಿ ಯಾನು ಇಂಚಿ ಸಂಪತ್ತಲ ಎಲ್ಲ ಪೋದು ಟೋಯಿಂಗ್ ಮಾಲ್ಪೊಂದು ಪುತ್ತೂರು ಬತ್ತನ ಅಂಚಿನ ಅದಲ್ಲ ಆತು ನೋಡಿ ಯಾನಿ ನೀ ವ್ಲಾಗ್ ಮಾಡ್ಬೇಕು ಸಾಧ್ಯ ಜನ ಅಂಚಿನ ಮಾತೆಲ್ಲ ಬತ್ತು ಉಪ್ಪು ಅವು ಆಡೆ ಪೋತಾರ ಮಾರ ಇಂಚಿನ ಗುಂಡಿಂದು ಪಂಡ ಅಂಚಿನ ಡೀಪೆಸ್ಟ್ ನಮಗಿಂತ ಮೊಬೈಲ್ ಪೂರ ಅಂಚೂರು ಬಟ್ ಆತ ಡೀಪ್ ಉಂಡು ಅದು ಪೋದು ಬರ ಬಾರಿ ಬಂಗ ಅಲ್ಪ ಕೆಲವರು ಜವನೇರು ಪೂರ ಬತ್ತೇರು ಕ್ಲೀನಿಂಗ್ ಮಾಲ್ಪರ ಜಾಗೇನು ಪೂರ ಪಂಡ ಕ್ರೇನ್ ದೆಪ್ಪೋಡು ನನ್ನ ಕ್ಲೀನ್ ಪೂರ ಮಾಲ್ಪುಡ ಕುತ್ತಿ ಪೂರ ದೆಪ್ಪುನ ಐದು ಕೆಲವು ಅಂಚಿದಾಗ್ಲಿ ಕಿಶನ್ ಅಸಿಸ್ಟೆಂಟ್ ಊರ್ದಾಗ್ಲು ಪೂರ ಪ್ರಶಾಂತ್ ಆಗ್ಲಿ ಪೂರ ಕೆಲವರು ಬತ್ತಿತ್ತೇರು ಅಗ್ಲ ಹೆಲ್ಪ್ಲ ಮಸ್ತ್ ಎಂಕ್ ಉಪಕಾರ ಅಂಡು ಮಸ್ತ್ ಹೆಲ್ಪ್ ಆಂಡ್ ಅಗ್ಲನಲ್ಲ ಅಗ್ಲಿಗ್ಲ ಥ್ಯಾಂಕ್ಸ್ ಮಾಡೋದಲ್ಲೇ ಮಾತ ಸೇರ್ನ ಏರೆ ಪೂರ ಥ್ಯಾಂಕ್ಸ್ ಮಾಡೋದು ನಾನು 10 ಜನ ಮಾತೆಲ್ಲ ಎನ್ನ ಗೊತ್ತು ಎಲ್ಲ ಪಂಡು ಜನ ಮಿಸ್ ಮಾಡ್ಬೋಡ್ಸಿ ಮಾತಾಡ್ಲೆ ಇಲ್ಲಲ್ಲಿ ತಗ್ಲೆಗ ಅವಡು ಮಾತಾಡಗ್ಲ ಅಲ್ಪ ಇತ್ತಿನಾಗ್ಲೆ ಮಾತಾಡಗ್ಲ ಥ್ಯಾಂಕ್ಸ್ ನನ್ನ ಭಾವನಾಗ್ಲೆ ಮಾತಾಡಗ್ಲ ಥ್ಯಾಂಕ್ಸ್ ಆ ಸೇರ್ನ ಪ್ರಶಾಂತ್ ಇರಗ್ಲ ಒಲೊಂಜಿ ಶೂಟು ಇತ್ತೇರು ನಮ್ಮ ಧೋನಿ ಮನೆ ಫೋಟೋಗ್ರಫಿ ಆ ಶೂಟು ಕರೀದು ಆರ್ಲ ಬತ್ತದು ಅಲ್ಪ ಪೂರ ಕ್ಲೀನ್ ಪೂರ ಮಾಡಿ ಅಲ್ಪ ಪೂರ ಹೆಲ್ಪ್ ಮಾಡ್ತೇರು ಮಸ್ತ್ ಕ್ಲೀನ್ ಬೆಲ್ಟ್ ತಿಕ್ಕಪ್ನದ ಭಾರಿ ಬಂಗಾಂಡು ಕೂಡ ಪಿಕ್ ಮಾಡ್ಪೇರು ಮಿತ್ ಮಾಡ್ಪೇರು ಪೂರ ಭಾರಿ ಕಷ್ಟ ಅಂಡು ಅದು ಪೋಂಡು ದಾದ ಅನ್ಪೇರ ಅಪ್ನ ಅದು ಪೋಯ್ನೆ ದಾದ ಅನ್ಪೇರ ಇಲ್ಲಲ್ಲಿ ಪೂರ ಚೂರು ನೆರಡೆ ತಿಕ್ಕನು ಆ್ಯಸ್ ಯೂಶುವಲ್ ನಾರ್ಮಲ್ ಅದು ಉಪ್ಪುನದ ಸರಿ ಓಕೆ ನಾನು ಬುಕ್ಕ ನಿಗ್ಲಿಕ್ಕೆ ತಿಕ್ಕುವೆ ಸರ್ವಿಸ್ ಆಯ್ತು ಏತ ಆಯ್ತು ಬಿಲ್ ಆಯ್ತು ಪೂರ ಶೇರ್ ಮಾಡ್ತಾ ಅಡೆಗೆ ಬ್ಲಾಗ್ ಇದೆ ಏನು ಮಾಡ್ಬೇಕು ಓಕೆ ಎಸ್ ಕಾರ್ ದಾಂಡು ಸರ್ವಿಸ್ ಪೂರ ಅದು ಮೊಬೈಲ್ ಜಸ್ಟ್ ವ್ಲಾಗ್ ತೋರಿ ನಮಗೆ ಶೋಕ್ ಮಾಡ್ದೇರು ಉಲಾಯ್ದ ಕಂಡೀಷನ್ ಪೂರ ಚೆಕ್ ಮಾಡ್ಬಿಡು ಗೈಸ್ ಪೂರ ಇನ್ನೊಂದು ಐಟಮ್ ದಿವನ್ನ
ನಾಲೆಜ್ಜ ಓ ಎಕ್ಸರ್ಸೈಸ್ ಏಕ ಬಂತು ಹಾಂ ಶುಕ್ರವಾರ ಮಾಡಿದೆ. ಓಕೆ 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 ಇದು ಫೆಬ್ರವರಿಗ ಆಪುಂಡದ ಎತ್ತು 2 ವರ್ಷ ಆಪುಂಡು. 2 ವರ್ಷ ಇರ್ತೀವಿ ಅಪ್ಪ ರನ್ನಲ್ಲ ಒಂಚೂರು ಬೇತೆ ನೆತ್ತ ಎಕ್ಸಲೇಟರ್ ಐತೆ ಅಂತ ಪೂರ ಓಕೆ ಅನ್ನದ ಕ್ಲಚ್ಚಿ ಪ್ಲೇಟ್ ಪೂರ ಕ್ಲೀನ್ ಉಂಡದ ಓಕೆ ಸರಿ ದೀಕ್ಷಾ ಓಕೆ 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 ಬಾಯ್ ಬಾಯ್ ಥ್ಯಾಂಕ್ ಯು ಬಾಯ್ ಅಂಚ ಸರ್ವಿಸ್ ಆತು ಸೀದೈತೆ ಬರ್ತದೆ ಒಂಜಿ ಕಡೆ ಉಂತದ ಅನ್ನೆತ್ತ ಬಿಲ್ಲಿನ ಚೆಕ್ ಮಾಲ್ತು ಈ ವ್ಲಾಗ್ ನೀಡಿ ಹೆಣ್ಣು ಮಾಲ್ತಂದಲ್ಲೇ ಮಸ್ತ್ ಆಂಡ್ ಸುಮಾರು ನಿಗಲ ಶೇರ್ ಮಾಲ್ತೋನ್ನ ನಿಗಲಿ ಕೇನ್ನ ಎನ್ನ ಕಾರ್ದ ಪರಿಸ್ಥಿತಿನ ಪೂರ ಕೇಂದು ಮಸ್ತ್ ಆಂಡ್ ಎಕ್ಕರ್ದಕ್ಕ ಬಲ್ಪುರದಕ್ಕ ಅಂದ್ ಇಂಥ ವ್ಲಾಗ್ ಇಡೆ ಈ ಬಿಲ್ಲು ನೋತು ಹೆಣ್ಣು ಮಾಲ್ತವಲ್ಲೇ ಎಸ್ ಹೆಂಗೆ ಟೋಟಲ್ ಆಗಿ ನಾ ಬಿಲ್ ಏತು ಬಂಡ 3890 3890 ಅಂಡ್ ಬಿಲ್ ನೆಟ್ ಏನು ಟೋಟಲ್ ಅದು ಐಟ್ ಪಾಡ್ನ ತಾಲೇಜಿ ಎಲ್ಲಿ ಒಳ್ಳೆ ಮಟ್ರ ಪೂರ ಪಾರ್ದಿರ ಕೆಲವೊಂಜಿ ಬಿಲ್ ಪೂರ ತೋಲಿ ನಿಗ್ಲಿಗೆ ಐಟಮ್ ಪಾರ್ದಿರ ಅವು ಒಂದು ಬ್ರೇಕ್ ನೆತ್ತ ಅವನು ಓಕೆ ಮಲ್ಲ ಬಿಲ್ ಆಯ್ತು ಎನ್ನ ಪ್ರಕಾರ ಸ್ಟ್ಯಾಂಡರ್ಡ್ ಚೆಕಿಂಗ್ ಅನಲೈಸಸ್ ಓಕೆ ನಾಳೆ ಇಶ್ಯೂ ಇಜ್ಜಂಡ್ ಪಂಡ ಮಸ್ತ್ ರನ್ನಿಂಗ್ ಆಯ್ತದ ಗಾಡಿ ಅಂಚ ಮಲ್ಲ ಇಶ್ಯೂ ಒಂದು ಇಜ್ಜಂಡ್ ಕೆಲವು ಬ್ರೇಕಿಂಗ್ ಬ್ರೇಕ್ ಪ್ಯಾಡ್ ಪೂರ ಅಪ್ಡೇಟ್ ಮಾಡಿದೆ ಬ್ರೇಕ್ ಸಿಸ್ಟಮ್ ಪೂರ ಒಂಚೂರು ಅಪ್ಡೇಟ್ ಆಗಿತ್ತು ಒಂಚೂರು ಕಂಫರ್ಟ್ ಉಂಡು ಡ್ರೈವಿಂಗ್ ಪೂರ ಮಾಡ್ಕೊಂಡು ಒಂಚೂರು ಕಂಫರ್ಟ್ ಉಂಡು ಎ ಸಿ ಪೂರ ಫಿಲ್ಟರ್ ಪೂರ ಕ್ಲೀನ್ ಮಾಡ್ತಾರೆ ಒಂಚೂರು ಬೇಸಿಕ್ ಹತ್ತೋಲಿ ಉಲಾಗಿ ಪೂರ ತೋಲಿ ಎತ್ತು ನೀಟ್ ಉಂಡು ಒಂದು ಬಾರಿ ಶೋಕು ಸರ್ವಿಸ್ ಪೂರ ಮಾಲ್ತು ಕೊರಿಯರ್ ನಮಗೆ ತೋಲಿ ಇದು ಕ್ಲಿಯರ್ ಆತು ಉಂಡು ಒಂದು ಫುಲ್ ಪರ್ಫೆಕ್ಟ್ ಉಂಡು ಮಸ್ತ್ ಖುಷಿ ಆಪುಂಡು ಅವೇ ಏನು ಪಂಡ ಸೀಟ್ ಹೈಟ್ ಅಡ್ಜಸ್ಟ್ಮೆಂಟ್ ಪೂರ ತಿಕ್ಕನಾಗ ಖುಷಿ ಆಪುಂಡು ಅವೇ 3890 ಮುಟ್ಟ ಬಿಲ್ ಆತಂಡು ಎಡ್ಡೆ ಫ್ರೆಂಡ್ಲಿ ಬಿಲ್ ಏನಂತಂದ್ರೆ 5,000 7,000 8,000 ಆಪುಂಡ ಅವರ ಕೆಲವರು ಪಂಪೇರು ಜಾಸ್ತಿ ಆಪುಂಡು ಒಂದು ಪಂಡ ಅವ್ಲು ಚೇಂಜಸ್ ಮಾಡ್ಪೇರ ಅಲ್ಲಿ ತಿಕ್ಕಿ ಜಂಕ್ ಅಂಚೆ ಹಿಡ್ದಾತು ಓಕೆ ಸರಿ ಈ ವ್ಲಾಗ್ ನೀಡಿ ಹೆಣ್ಣು ಮಾಲ್ತವಲ್ಲೇ ಹ್ಯಾಪಿ ಆತ ಹೆಣ್ಣು ಮಾಲ್ತವಲ್ಲೇ ನೆಡ್ದಾತು ಕಾರ್ದಿಂದ ಶೇರ್ ಮಾಡ್ತೇನೆ ನಿಗ್ಲಿಗೆ ಮೆಮೊರೀಸ್ ಒಂಜಿ ಎಲ್ಲ ಮೆಮೊರೀಸ್ ನಿಗ್ಲೆ ಶೇರ್ ಮಾಡ್ತಾರೆ ನನ್ನ ಕಾರ್ದ ಬಗ್ಗೆ ವ್ಲಾಗ್ ಪೂರ ತೂಪರ್ ಕಾರ್ಡ್ ಪೋಪನ ಪೂರ ಐತ ಬಗ್ಗೆ ಒಂಜಿ ಶೇರ್ ಮಾಡ್ತವ್ರೆ ನಿಗ್ಲ ಮೆಮೊರಿ ಶೇರ್ ಮಾಡ್ತೆ ಅಂಚೆ ಲಾಸ್ಟ್ ಒಂಜಿ ತಮಿಳ್ನಾಲ್ಕು ಪಿಕ್ ಎತ್ತದು ಹೊಪ್ಪೆ ಓಕೆ ಬಾಯ್ ನೆಕ್ಸ್ಟ್ ವ್ಲಾಗ್ ಇರ್ತಕ್ಕ ಎಡ್ಡೆ ವ್ಲಾಗ್ ನೆಕ್ಸ್ಟ್ ಬರೋದೊಂದು ಒಂಜಿ ವ್ಲಾಗ್ ಬಿಡ್ಪೆ ಗ್ಯಾಪ್ ಓಕೆ ತೂಲೆ ನಿಗ್ಲೆ ಎಂಚ ಬಾಯ್ ಬಾಯ್ ಬಾಯ್